Aja pattern. Daga. Ide burni. Yan ide burni. Yani danikal burna ka bele de burjina mariyadi jati. Yan burni ettu. Yanna ayida volundu naatyan. Inna ayida tirtupuna. Bokane nenu pugelidi ondu tirgare ujjeravu. Yen yan. Yan ir buriyaren. Antotya. Aa Kauravindu pandivetiga varane inka tammandu netteri vecherundu. Yanna katti volundu naatyan. Iregla tammandu yernu. Yerundi javanadiga taite. Bachan Apaganda Kaurave katandu poi. Nikul manpendu tuyar. Ite yanna mitu vishwasadu vaidi. Panda danikulu uppunaga. Enkul pettumalpuna sariyattu. Enna bagge nikku aatu prachara gottunda. Vari vishwas. Dada enna bagge prachara genda. Iru koti barmuna. Iru ontana. Iru Bendrukaindandu naike. Bendru ena. Atilanda Koti Bendrukainda naike. Atilanda Koti Bormande naikatya. Avu era atil malpunede bodu kendu uppodu. Akilanda Koti Brahmanda naike. Avu Iru bari malla pettudarati. Ite enkliಗೆ ite irna appajiga annonchuru pettu kammi adipu. Dane prayada anchatu panna itte ar pettu Iru ippuna gar pettu malperu. Sari Kammi aldiperu. Iru malpuna kammi awas. Anchadu Iru ippunaga. Iru yanu pettugu podundi. Kali multurde onji pettu malperla yavu. Iru multu ungutunde alpardu buduve. Aatu Ancha Kaurave ಬರ್ತದೆ ನಮ್ಮ ಪೆತ್ತಲೇನು ಕಟ್ಟೊಂದು ಪೋಯೇನ ಆಗ ಮರ್ಲತಯ ಇಂದು ಎನ್ನಂದ ಜಿಂಚ ದಿಪ್ಪು ನಮ್ಮ ಲಡಾಯಿಗೆ ಪೋಪು ಜತ ಐಕ್ ಲಡಾಯಿಗೆ ಓಯ್ಪುನಿ ಕಂದು ಎಂಜಿನ ಲಡಾಯಿಗೆ ಪೋಡುದುಂಡ ಯಾರು ಮುಲ್ಪರ್ದೆ ಒಂಜೇ ಒಂಜಿ ಎನ್ನ ಬಾಣೊಂದು ಎತ್ತದು ಒಂಜಿ ಅಭಿಮಂತ್ರಿ ಸಾದು ಪೋದು ಆ ಕೌರವನ ತರೆನೆ ಕರ್ತ ಕಣಂದು ಬಂಡಿಂಡ ಯಾವು ಅಪಗನ್ನೆ ಪೋದು ಎನ್ನ ಬಾಣ ಪೋದು ಆಯನ ಮಂಡನೆ ಕರ್ತದು ಎನ್ನ ಕಾರ ಮುದೆಡಿದು ಇದು ಪಾತಾಳ ಗಂಗೆಡೆ ಮೀದು ಬರ್ಪಿಂಚಿನ ಶರಕ್ಕುಲ್ ಎರಡೊಂದು ಒಂಜಿ ಕಾಲುಡು ಸೀತಾರಾಮನ ಬತ್ತಳಿಕೆಂಚಿನ ಬಾಣಲಿತ್ತನಿಗೆ ಸೀತಾರಾಮ ಹೆತ್ಯ ಸೀತಾರಾಮನ ಬತ್ತಳಿಕೆಡಿತಿನ ಬಾಣಲು ಪೂರ ಇಂಚ ಒಂಜಿ ಮಂತ್ರನ ಅಭಿಮಂತ್ರಿಸದು ಬಿಡುದು ಆ ಲಕ್ಷಣ ಭೇದಿಸಾದು ಆಯನ ತರಣಿಗಂತದ್ದು ಕೊಡ್ತುಂಡ ಕಾರಮದಲ್ಲಿ ಪಾಂಡಂಚಿನ ಸಾಮರ್ಥ್ಯ ಸೀತಾರಾಮನ ಬಾಣವಿತ್ತನಿಗೆ ಅಂಚಿನ ಬಾಣದ ಯೋಗಿತೆ ಉಪ್ಪುನಡ ಈ ಕಾಲೋಡಿ ಎಣ್ಣ ಮುಂಡ ಬೇತೇರಡದಜ್ಜಿ ಸೀತಾರಾಮ ದಾಲ ಮಲ್ತುರು ಮಾತ್ರ ದಾಲ ಮಲ್ತುರು ನಮದಾದ ಅಲ್ಪುನಿ ಕೇನು ಎನ್ನ ಬಾಣಗಾತು ಪ್ರಭಾವ ಉಂಡು ಈ ತೂಲ ಎನ್ನ ಬಾಣುಡಿ ಏತು ಪ್ರಭಾವ ಉಂಡು ಬಂಡಿದು ಉಪ್ಪರಿಗೆ ಹಿಡಿತೀನಿ ಎನ್ನ ಅಜ್ಜರ್ನ ಆರ್ನ ಅಂಬೇರ್ನ ಕಲ ಭಾವಚಿತ್ರನ ಹೊರ ಬೋತೂಲ ಅವು ಪೊಡಿ ಪೊಡಿ ಮಲ್ತದೆ ಎನ್ನ ಬಾಣ ಪ್ರಯೋಗ ಮಲ್ತದೆ ಮಿಂಚ ತಿರ್ತು ತೂದು ಮಿತ್ತು ಪುಡಿ ಬೇಡಿಗೆ ಪೂರ ಪೊಡಿ ಪೊಡಿ ಮಲ್ತು ಬಿಡ್ತೇವೆ ಈರು ಮುರಾಣಿ ತೀರ್ಥ ಮೂರ್ತಿ ಮಲ್ಪನಾರಿದ್ದಾರ ಅವ್ರ ಬೊಂಬೆ ಮಲ್ ತಂದಿತ್ತೇರು ಮೂರ್ತಿ ಮಾತ ಈರು ಮಿತ್ತಿಡ್ದು ಬುಡ್ನ ಬಾಣ ತೀರ್ಥ ಬರ್ತದೆ ಮೂಜಿ ಮೂರ್ತಿ ಪೊಡಿ ಪೊಡಿ ಆತನಿಗೆ ಆತ ಎನ್ನ ಬಾಣದ ಗುರಿ ಉಂಡು ಲೆಕ್ಕ ಎನ್ನ ಕತ್ತಿದ ಫರ್ತೆ ಏತಂದು ಕೇಂಡ ಬಾರದ ತೋಟಕ್ಕೆ ಹೋದು ಕತ್ತಿನವರ ಬೀಜಂಡ ಯಾವ ಕತ್ತಿ ಆಮೇಲೆ ಆಂಡಲ ಬಾರದ ತುಂಡ ಒಂದಾಯ್ತು ಮಿತ್ತುಡೆ ಉಂಟು ದಯಬಂಡ ಕತ್ತಿದ ಪ್ರಭಾವ ಆತೊಂದು ಬಂಡು ನನ್ನ ಮುರಾಣಿ ಮುಖ ಕೈಲಿ ಕರ್ತದೆ ಮೊರಣಿ ರಾತ್ರಿ ತಿರುಗುನ ರಕ್ಕಸರೇನು ಒಂದೇ ದಿನ 10 ಜನ ರಕ್ಕಸರನ್ನು ಕೆರ್ತೇನು ಐಟಿಲ್ಲ ಮೂಜಿ ಪೊಣ್ಣು ರಕ್ಕಸೇರು 7 ಜನ ಆಣ ರಕ್ಕಸೇರು ರಕ್ಕಸರು ಬಂಡ ಏರಿಕೇನು ರಾತ್ರಿ ತಿರುಗು ನಾಕುಲು ರಾತ್ರಿ ತಿರುಗುದು ನರಮಾಲಿನ ನೆತ್ತೆರ ವೈಪು ನಾಕುಲು ಏರು ಉಮಿಲಿ ಆ ಉಮಿಲಿ ಅಂಡ ರಕ್ಕಸೇರು ಆ 10 ಉಮಿಲಿಯನ್ನು ಏಕಗಾಲೋಡು ಗೆರ್ತಿನ ಬೀರೆಯಾನು ಅವಳು ಉಮಿಲಿನ ಐಟ್ಲ ಕೆರ್ಪುಡೈಸಲತ್ ಐಟು ಪುಣ್ಯತ ಆನೇತು ನಾಡ್ಯರ ತೌಯಿಸ ರಾಸಕುಮಾರ ಅಲ್ಪ ಇರು ಪನದಿತ್ತಿನ ಯಾಂಕೆ ಬಿಗೋರಿಯ ಕಡ್ಪುವೆ ದೆಪ್ಪುವೆ ತೌರುವೆ ಅಂದ ಅಲ್ಪ ಬಂದಿನಿ ಮುಲ್ಪಂದ ನಾಲು ಪೊನ್ನುಲ್ ಎದುರುಪುನಾಗ ಇರ್ನ ಪಾತಿರದ ಹೋಗನೆ ಬೇತೆತ್ತಿನ ಮೂಲು ಬರ್ನಕ ಸೈನ್ಯ ಅಂತದ್ದು ಬಲಿಪುನ ಯಾನು ಸೈನ್ಯ ತೂತೆ ಮಾರೆ ಅವಳು ಯಾನು ಜಪ್ಪುನ ಕೋಣಿಡ ಒಂಜಿ ಆತು ಬಲ್ಲ ಭಾವಚಿತ್ರ ಇಟ್ಟು ಪೂರ ಸೈನ್ಯಲು ಡಾಕುಲ್ ತುಂಬು ಬರ್ಪಿನ ಯಾನು ಒಂದಿದಿಲ್ಲ ತೂತು ಜಾರು ಬೊಕ್ಕ ಸೈನ್ಯ ದುಂಬು ಬರಂದೆ ಪಿರಬೋಪ್ನೆ ಲಡೈದ ಕಲಕ ಬೈದಿನ ಸೈನ್ಯ ದುಂಬು ಬರದುಂಡು ಮಾರೆ ಇತ್ತಿರ್ದಾದ ನೀ ಗಂಟು ಮಾಡ್ತಾರೆ ಎಂಕ ಸಾಧ್ಯ ಯಾನ್ ಬಲಿಪೆ ಎಂಕ ಜೀವ ಕೈಕಾರ್ ಪಂದಾಂಡ ಕಡ್ಪೆ ನನ್ನ ಎನ್ನ ಕತ್ತಿನಿ ಎಂಕ ಮತ್ತೊಂದು ಜೋರ್ ಮಲ್ಪೋನ ಮಾರೆ ಮಣಿಪಂಡ ಉಂಟೋಡು ದುಂಬು ಬೇರವಲ್ಲಿ ನಾನೇ ಲಡಾಯ್ದ ಕಲಕ ಬಲ್ಲತ್ತು ಮಾರೆ ಎನ್ನ ಕೈ ಬಿಡಡಿ ಬೇಲಕುಂಡು ಓ ಪುಣ್ಯಾತ್ಮ ಉತ್ತರ ಕುಮಾರ ಎಂಕಲ್ಲ ಈ ವಿರಾಟ ನಗರಡು ಏರ್ಪುರ ಉಲ್ಲೇರಿ ಏರ್ಪುರ ಇಜ್ಜೇರಿ ಬಂಡದು ಎಂಕಿತ್ತ ಸರಿಯಾದ ಗೊತ್ತ ಸಾಲ ಆದು ಬಿಡುಪಾದ ಪಂಡೆ ಅಕ್ಕಳು ಮಾತಾರಲ್ಲ ಉಲ್ಲೇರಿ ಅಕಲ್ಲ ವಿಚಾರಣ ಈ ಮಾತಾ ಗೊತ್ತಿತ್ತಲೇ ಪಣಂದು ಪಾಯ ಈತು ವಿಚಾರ ಪಾಂಡವರ ಬಗ್ಗೆ ನಿಕ್ಕು ಗೊತ್ತು ಪಡಂಡ ಈ ಒಲ್ಪದಾಯ ಅಕಲಿಗೆ ನಿಕ್ಕಲ ಸಂಬಂಧದಾದ ನಿನ್ನ ಪುದರ್ದಾದಂದು ಪಾಂಡವನ ಪುಣ್ಯಾತ್ಮ ಉತ್ತರ ಕುಮಾರ ನಿನ್ನ ಪೊಪ್ಪು ನಕಲು ಪಾಂಡವರ ಏರು ಮಾತವುಳ್ಳೇರಿಂದ ಅನ್ನಿಕ್ಕ ಬುಡುಪಾದ ಪಂಡೆ ಆಂಡ ಪಂಚ ಪಾಂಡವರು ಒರಿಯನ ಪುದರ ಪಂಡಿಜಿ ದಾಯಗೆ ದ್ರೌಪದಿ ಸೇರಿದ ಪಂಚ ಪಾಂಡವರತ್ತು 5 ಜನಕ್ ಹಾಲು ಬೊಡೆದಿ
ಧರ್ಮರಾಯೆ ಭೀಮೆ ಅರ್ಜುನೆ ನಕುಲ ಸಹದೇವರು ಅಪ್ಪ ಈ 4 ಜನ ಎಲ್ಲ ತಿಕ್ಕೇರು ತಿಕ್ಕೇರು ಈ ಅರ್ಜುನೇ ಮನ್ಪಿನೇ ಏರು ಪ್ರಶ್ನೆ ನಿನ್ನವು ಅಂದು ಐತ ಒಟ್ಟಿಗೆ ಈತ ಮಾತು ತೆರೆದಿನ ಯಾನೇರು ರಡ್ಡು ಪ್ರಶ್ನೆಗಳ ಉತ್ತರ ಒಂಗೆ ಮಧ್ಯಮ ಪಾಂಡವೆ ಪಾರ್ತೆ ಅರ್ಜುನೆ ಪಂಡ ಯಾನೆ ಏರು ಪಾರ್ತೆ ಲಕ್ಕೋನು Be like Bola.